ಹಲೋ ಹಾಯ್. ನಾವು ಇನಿ ಬುಲ್ಪುಲ್ಪುಗೆ ವಿಡಿಯೋ ಮಂತೊಂದುಲ್ಲ. ದಾದ ಪಂಡ ಬೇಲೆ ಪೂರ ಆಂಡ್. ಇಲ್ಲದ ಬೇಲೆ ಪೂರ ಸಾಧಾರಣ ಮನ್ ಆಂಡ್. ಇತ್ತೆ ಎಂಕುಲು ಕನಕ್ ಬೈದ. ಎಂಕುಲು ಟೀಚರ್ ನಡೆ ಕಂದು ಮಡಲ್ ಉಂಡು ಬಂದಾಲು. ಅಂಚ ಕನಕ್ ಬೈದ. ಸುಬಾ ಕನಕ್ ಪೂರ ಕರ್ತೊಂದುಲ್ಲ. ತೂಲೆ, ಅಲ್ಲ ಹುಷಾರು. ಕನಕ್ ಪೂರ ಮಂದೊಂದು ಬೇಲೆಡ್ ಹುಷಾರ ಸುಬಾನ. ಸುಬಾ ತೂಲೆ, ಕನಕ್ ಪೂರ ಮಂತೊಂದುಲ್ಲ ಅಂದು ಅತ. ಸುಬಾ, ಈ ಬೇಲೆಡ್ ಮಸ್ತ್ ಹುಷಾರತ. ಹಾಂ, ಅಲ್ಲಿ ಬೇಲೆಡ್ ಮಸ್ತ್ ಹುಷಾರ್. ತೂಲೆ, ಅಲ್ಲಿ ಕಡ್ಪುನ ತೂನಾಗ ನಿಕ್ಲೆ ಗೊತ್ತಾವಡು ಅಲ್ಲಿ ಏತ್ ಬೇಲೆಡ್ ಹುಷಾರುಲ್ಲ. ಒಂಜಿ ಮಡಲ್ ತಿಗಿಪೆರೆ ಪತ್ತು ಪೆಟ್ಟು ಅಡಿಯಲ್ಲ. ಅವು ಈ ಕತ್ತಿ ಪತ್ತು ಜಿಂದ ಅತ್ತು ನಿಕ್ ಬೇಲೆ ಗೊತ್ತಿದ್ದಿಂದ. ಕತ್ತಿ ಪತ್ತು ಜದ ಕತ್ತಿ ಪತ್ತು ಜಿಗೆ ಅಲ್ಲಿ ಬೇಲೆ ಗೊತ್ತುಂಡಿಗೆ. ಬೇಲೆ ಹುಷಾರುಲ್ಲ ಅಲ್ಲಿ. ಅಲ್ಲಿ ದುಂಬು ಪೂರ ಕಣ್ ಆಲ್ ದೊಂಬು ಪೂರ ಕಂಡಾಡು ತೋಟಾಡು ಪೂರ ಬೆಂತಿನ ಪೊಣ್ಣು. ಕಂಡಾಡು ತೋಟಾಡು ಪೂರ ಬೆಂತಿನ ಪೊಣ್ಣಾಲು. ಅಂಚ ಪೂರ ಗೊತ್ತುಂಡು ಅಲ್ಲಿ ಬೇಲೆದ. ಹಾ ಹಾ, ನಾನು ಟೀಚರ್ ನಕ್ಲ ಬಾಕಿಲ್ ನಗಡೆ ಪೋಲದು. ದೇವರೇ ಕಣ್ಣು ಪಾಡು. ಐಲ ಪಾಡುವೆ. ಅದು ಟೀಚರ್ ಇಲ್ಲ ಅಂತ ನಂಗೆ ಗೊತ್ತಿರಲಿಲ್ಲ. ನಾನು ಇವತ್ತು ಪನ್ಪೇನಪ್ಪಗೆ ನಂಗೆ ನೀವಿರ್ಲಿಲ್ಲ ಅಂತ ಗೊತ್ತಿರಲಿಲ್ಲ ಟೀಚರ್. ಯಾವುದಾಲಜ್ಜಿ ಪಾಡ ಪಾಡುವೆ ತೂಲ ಟೀಚರ್ ತೂಪೇರೆ. ಹಾ, ಅವು ಪಾಡುವೆನಿ. ಪನ್ ಹ್ಞೂ ತೂಲಿತ್ತೆ ಎಂಗ ಅಂದತ ಕನಕದ ಕಟ್ಟ ಅಂದು ಕಟ್ಟಿಗೆ ಸುಬಾತ್ ಒಂದು ಸುಲತಂದೆ ಇಂದು ಎಂದು ಬಲ್ಲ ಹುಷಾರು. ಬೇರೆಡು ಬಾರಿ ಹುಷಾರು, ಮಸ್ತ್ ಹುಷಾರು. ಪಂಡ ಬಲ್ಲ ಅಂಚನೆ ಅಂತೆ. ಕಂಡ ತೋಟ ಪೂರ ಬೆಂತಾಲ ಎಡ್ಡೆ. ಕಂಡ ತೋಟ ಪೂರ ಬೆಂತನ ಪೊಣ್ಣು. ಅಂಚ ತುಲೆ ಸೋಕು ಟೈಟ್ ಕಟ್ಟಲ್ಲ ಕಟ್ಟಿ ಅಲ್ ತುಲೆ. ಬಾರಿ ಹುಷಾರು ಅಲ್ಲಿ ಕಟ್ಟ ಕಟ್ಟನೇಟು. ಬೊಕ್ಕ ಇದು ಅತ್ತು ದಾದ ನಾಯಿ ಉಂಡಾ? ನಾಯಿ ಏ ಡ್ಯಾನಿಯಾ ಡಾನಿಯಾ ಡ್ಯಾನಿಯಾ. ಟೀಚರ್ ಅಂತ ನಾಯಿ ನೇನೋರ ತುಜಿಪಾದೇನೆ. ಟೀಚರ್ ಅಂತ ನಾಯಿ ಬೋಂದಿ ಕೈತಡೆ ಪಾರ್ಲ ಕೊಡಿಗೆ ಅಪ್ಪನ. ತುಕ ಟೀಚರ್ ಐತೊಟ್ಟಿಗೆ ನೀ ಲಂಚ ಜಪ್ಪು ಅತ್ತೊಂಜಿ ತೂಕೆ ಏತ್ ಮಲ್ಲ ಉಂಡು. ನಿನ್ನ ಆತೆ ಮಲ್ಲ ತೋಜು. ನಾನು ನಿನ್ನಾರ್ದ ಮಲ್ಲ ಉಂಡ. ಯತಿ ತೆಂಕುಲೊಂಜಿ ಕೈತಡೆ ಬತ್ತು ನೆಂಚಿನ ಅಮ್ಕುವ. ಹಾ ಡ್ಯಾನಿ ಡ್ಯಾನಿ ಅಂದು ಎನ್ನ ದುಂಬೆ ಗ್ರಾಚಾರ ಸರಿಜ್ಜಿ. ಡ್ಯಾನಿ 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 ಬುದ್ಧಿ ಎಡ್ಡೆ ಉಂಡಾ? ಹಾ ಡ್ಯಾನಿ. ಹಾ ಅತುಕಲ್ಲ ಜಪ್ಪಲ. ಹಾ ಜಪ್ಪು ಜಪ್ಪಲ. ಹಾ ಏ ಬೇ ಬೆತ್ತ ಬರ್ತದ ಪುರಜ್ಜಿ. ಬೆತ್ತ ಹತ್ತದ ಹತ್ತು ಪ್ರೀತಿಡ್ ಪನೋಡು ಜಪ್ಪುಲ. ಹಾ ಹಾ ಗುಡ್ಡು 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 ಗುಡ್ಡು. ಹಾ ಹಾ ಜಪ್ಪಲ ತುಕ. ಹಾ ಈ ಜಪ್ಪಡವು. ಹಾ ಜಿಗೆ ಜಪ್ಪು ಜಿಗೆ. ಹಾ ಜಪ್ಪು ಜಿಗೆ. ಹ್ಮ್ ಅದು ಅದು ಕೊಡು, ಅದು ಕೊಡು, ಆ ಕೈ ಕೊಡು, ಆ ಕೈ ಕೊಡು, ಅದು ಕೊಡು. ಇದು ಸಾಕು ಮಾರೆ, ಅದು ಕೊಡು. ಜಪ್ಪಲ ತೀರ್ಂಡೈ. ಮಲಗು ಮಲಗು. ಅವ್ವಂಡ ಅಂದು. ಡ್ಯಾನಿ ಡ್ಯಾನಿ ಊಟ ತಿಂದ್ಯಾ? ಹಾ ಡ್ಯಾನಿ ಊಟ ತಿಂದ್ಯಾ? ಅವು ಕ್ರಾಸ್ ತೂಪು ಬಲೇರೆಂಡ ಪಾತಿರ್ನ ಆದಿ ಪ್ರೀತು. ಅಟ್ಯಾಕ್ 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 ಪಂಡ ಚಿಚ್ಚಿದ್ದೀನಿ ಮಾರೇದಿ. ಅಟ್ಯಾಕ್ ಮಾಡು, ಹೋಗು ಹೋಗು. ಏ ದಾದಗೆ ಏ ಮರ್ಲು ಕಟ್ಟೊಚ್ಚಿ. ತುಕ. ಇಂಚಿ ಬರ ಬರ ಇದು ದಾರ ಮನ್ಪಿಜೆ. ಅಂದ ಅಂದ್ ಇಂದ. ಡ್ಯಾನಿ. ಸಾಕು ಬಾ, ಸಾಕು. ಈ ದಾಲ ಮನ್ಪುಜಿ ಅಂಡದು ಇಂದು ಮಂತಂಡ ಸೋಕಾವು. ಸಾಕು. ಅದೇ. ಅಬ್ಬಾ. ಏ ಏ ದಾದ್ದು ಮರ್ಲು ಕಟ್ಟೊಚ್ಚಿರಿ ಒಕ್ಕಡಿ. ಅಬ್ಬಾ, ಅವು ಕರ್ತೊಂದು ಬಾರಿ. ಹಾ. ಹಾ. ಐನ ತುಕ ಐನ ಮೋನೆ ಎಂದೆಪ್ಪುವರ. ಹಾಗೆ ಕುತ್ಕೋ, ಗುಡ್ ಆಯ್ತಾ ನೀನು? ಡ್ಯಾನಿ, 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 ಡ್ಯಾನಿ. ಅಕ್ಕ ಕರೆಯುದು, ಡ್ಯಾನಿಯನ್ನು ಕರೆಯುದು. ಡ್ಯಾನಿ, ಡ್ಯಾನಿ. ಈ ಎಕಡೆ ಖಂಡಿತ ಪಾತೇರಿ ಅದ ಇಲ್ಲ ಪಾಡುವೇನು ಟೀಚರ್ ತೂಪೇರದ. ಟೀಚರ್ ತೂವ, ಟೀಚರ್ ಗೊತ್ತುಂಡು ಯಾನ್ ಎಂಚಿನ ಎನ್ನ ಬೇಲೆ ಎಂಚಿನ. ಎಬ್ಬ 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 ನೋವರಾಯ್ಜ. ಅವರ ಅವರ ಪೇರು ಎಂತ ಅಲ್ಲಲ್ಲಿ ಬಿಟ್ಟು ಹೋಗ್ತಾರೆ ನೆನಪಾದ್ರೆ. ಆಗ ಮಾಡಿದ್ರೆ ಹಾ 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 ಅವ್ಯಾನು ಇಲ್ಲ. ಯಾ ಟೀಚರ್ ಕೇಂದ್ರ. ಅದಕ್ಕೆ ಏನಿಗೆ ಫೋನ್ ಅಂತ ಕೇಂದ್ರ. ಸುಲತ ಹೇಗೆ? ಅತ್ ಫೋನ್ ಅನ್ಪುಜಿ ಯಾನೊಂಜಿ ಮಲ್ಲ ಯೂಟ್ಯೂಬರ್ ಅನಗಾಡೊಟ್ಟಿ ಒಂಜಿ ಸಂದರ್ಶನ ಅನ್ಪೆ ಸುಲ ತೀರ್ನೆಲ್ಲ ಎಂಚ ಬೇಲೆ ಮಂತ ಟೀಚರ್. ಕೇಳು ಏನಾದ್ರು ದೂರಿ ಅಂದಾತ. ಹ್ಮ್ ಹೌದು. ಆಯರ ಪನ್ಪಿನ ಅಭಿಪ್ರಾಯ ಅಲ್ಲ, ಬೇರೆ ವಿಷಯ ಪನ್ವೇರು ಅಲ್ಪ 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 ಗುರ್ದು. ಹ್ಮ್ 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 ದೂರ ಇರುದಲ್ಲ. ಹ್ಮ್ ಆವ್ ಆವ್ ಅವು ಗೊತ್ತಾವು ಏನ್ ತೂಪೆ ಎಲ್ಲ ಕೇನು ಅವ್ರು ಈ ಇಜ್ಜದ್ನ ಪಗೇನು ಬರ್ಪೆ ಸಂ. ಆ ಯಾ ಟೀಚರ್ ಪಾತಾರ ದಾರೆ ಪಾತಾರ ಯಾನ ಆರು ಇಜ್ಜರ್ನತ್ತು ಬರ್ತೇನೆ ಯಾನ್ ಇಂಕ್ ಕನಕೊನರ್ ಅಂಚ ಬರ್ತೇನೆ ಜಿನಾದಯ ಬರ್ಪೆ. ಹಾಂ, ಬೊಕ್ಕ ಟೀಚರ್ ಅಂಚ ಪನ್ಪೇರು ಇಂಚ ಪನ್ಪೇರು ಆಯ್ತಾ ಪೂರ ಪಾಡುವೇನು. ಪಾಡು. ಟೀಚರ್ ತೂಪೇರು ಗೊತ್ತುಂಡು ವಿಡಿಯೋನ. ಟೀಚರ್ ಎದುರು ಪಿರ ಒಂದು ಪಾತೆರ್ ಗೊತ್ತಿದೆ ಅರೆ ನೇರ. ನೇರ ದಿಟ್ಟ ನಿರಂತರ. ಹಾಂ ಆತು ಕತೆ. ಹ್ಮ್ ಹ್ಮ್ ಅತ್ತೆ ವಿಡಿಯೋ ಮನ್ಪುಣಿಂದ ಪುಗಾರ್ನೆತ್ತದಿ. ತೂಕ ಯಾನು ಅವರ ಬರ್ತಾನೆ ಸಂದರ್ಶನ ಯಾನು ಮಲ್ಲ ಯೂಟ್ಯೂಬರ್ ಅವ್ರು. ಅಪ್ಪ ಕೇನ್ ಗಾತ. ಹಾಂ ಅಪ್ಪ ಕೇನು ಏನು ಅಂದ ಬೇರೆ ಕೇನು ಏನು ಸಂದರ್ಶ ಇತ್ತೆ ಬೊರ್ಚಿ ಇತ್ತೆ ದಾದ ಇತ್ತೆ ಎಂಜಿನ ಆಯ್ತ. ಹ್ಞೂ ಆವಾಪ ಆವಾವು ಆವಾವು. ಹ್ಞೂ ತೂಕ ನಾನು ಕೇನ್ಗ ಅಂದು ಸತ್ಯ ನಮ್ಮ ಒಂದು ಕನಕ ನಿತ್ಯ ಪತಂದೆ ಏಬೋ. ಹೆಂಗೆ ಆತೇನು ಪತಂಡ್ರೆ ಆವ ಆತೇನು ಪತಂಡ್ರೆ ಒಂದು ಮಾರ ಇದ್ದಿ.